ನಮಸ್ಕಾರ ಮಾತರೆಗ್ಲ ಯಾನ್ ಧರ್ಮಪಾಲ್ ಯು ದೇವಾಡಿಗ ಅಖಿಲ ಭಾರತ ತುಳು ಒಕ್ಕೂಟದ ಅಧ್ಯಕ್ಷರು. ಐಲೇಸ್ ಒಂದೊಂದು ತುಳು ಸಂಸ್ಥೆ ಸಾಧಾರಣ ಒಂದೇನು ಅಂದಾಜಿ ಸ್ಥಾಪನೆ ಆದ ಹೊರಮ ತಿಂಗಳಾಂಡು ತೋಜೋಡು ಭಾರಿ ಒಂದು ಪುರ್ಲದ ಕಾರ್ಯಕ್ರಮನು ತುಳುಟು ಅಕ್ಲು ಮತ್ತೊಂದುಲ್ಲೇರು ಒಂದು ಪದ್ಯಪ್ಪಡು ಕವನಪ್ಪಡು ಈಗಿನ ಒಂಜಿನ ಮುಂದ ತುಳುತ ಕಾರ್ಯಕ್ರಮ ಪಡು ಅವೇನು ಎಡ್ಡ ರೀತಿಡು ಮಲ್ತದು ನಮ್ಮ ತುಳುವೆರೆಗೂ ಮಸ್ತ್ ಸಮಯೊಳಗೆ ತೊಚ್ಕೊಂಡುಲ್ಲೇರು ಜನಕಲ್ನ ಮನಸ್ಸನ್ನಾಗಲು ಗೆಂದಿದ್ದೇರು. ಅವೇ ಪ್ರಕಾರ ಇತ್ತೆ ಆಕಲು ಶ್ರೀ ಭಗವದ್ಗೀತೆದ ಈ ಒಂಜಿ ಮಹಾಮಲ್ಲ ಒಂಜಿ ಕಾರ್ಯಕ್ರಮಗೂ ತುಳುಟು ಅವೇನು ಅನುವಾದ ಮಲ್ತದು ನಂಗೆ ಮಾತೆರೆಗ್ಲ ತೊಚ್ಪಾನ ಒಂಜಿ ಪ್ರೇರಣೆ ನಗ್ಲು ಮಲ್ದೇರು. ಭಾರಿ ಒಂಜಿ ಪುರ್ಲದ ಕಾರ್ಯಕ್ರಮ ಈ ಕಲಿಯುಗೋಡು ನಮ್ಮ ಹೆಂಚ ಕಷ್ಟಪಡ್ಪನ ಐಕ್ ಪರಿಹಾರ ಆದ ಶ್ರೀಕೃಷ್ಣ ಪರಮಾತ್ಮರು ಭಗವದ್ಗೀತೆಡು ಮಸ್ತ್ ನಮ್ಮಂದ ಬೇತೆ ಬೇತೆ ವಿಚಾರಗಳನ್ನು ಪಣ್ತೇರು. ಅವೇನು ನಂಗೆ ಮಾತೆರೆಗ್ಲ ಕೇನ್ನ ಒಂದು ಅವಕಾಶ ಏನಕ್ಕೆ ಈ ಐಲೇಸ್ ಮಲ್ತೊಂದುಂಟು. ಅವು ಅತ್ತ ಅಂದರೆ ಮಕ್ಕಳು ಬೇತೆ ಬೇತೆ ದೇಶ ವಿದೇಶಡ್ಲ ಬೇತೆ ಬೇತೆ ಜನಕ್ಲೇನು ನಮ್ಮ ತುಳುವೇರನ್ನು ಒಟ್ಟುಪಾಡ್ದು ಈ ಕಾರ್ಯಕ್ರಮಕ್ಕೂ ಸ್ಪಂದನೆ ಮತ್ತೊಂದುಲ್ಲೇರು. ತುಳು ಭಾಷೆಗೆ ಮಸ್ತ್ ಆಸ್ಪದ ಕೊರ್ದು ತುಳುನು ಎಂಚ ಒರಿಪವನ ಪಡ್ಪಿನ ಒಂಜಿ ಕಾರ್ಯಕ್ರಮವನ್ನೆಲ್ಲ ಮಕ್ಕಳು ಮತ್ತೊಂದುಲ್ಲೇರು. ಇನ್ನಿತ ಈ ಕಾರ್ಯಕ್ರಮ ನಮ್ಮ ಎನ್ನಂಜಿನ ಒಂದು ಪೂರ ಕೋಟಿಡ್ದಿಲ ಮನಮಲ್ಲ ಸ್ವಾಮೀಜಿಲು ಅಂಚನೆ ಪೂಜ್ಯ ಕಾವಂತೇರು ಅಂಚನೆ ಮಸ್ತ್ ತೆರಿದಿನಗ್ಲು ಮತ್ತು ಮನಮಲ್ಲ ಪೋಸ್ಟ್ದಾಗ್ಲು ಮತ್ತು ಜನಕ್ಕಳು ನೆಕ್ ಸ್ಪಂದನೆ ಮತ್ತೊಂದು ನೆಕ್ ಅನುಗ್ರಹ ಮತ್ತೊಂದುಲ್ಲೇರು. ಒಂದು ನಿಜವಾದ ಅಂಡ್ಲ ಭಾರಿ ಮಲ್ಲ ಒಂದು ಪುಣ್ಯದ ಕೆಲಸ. ನಮ್ಮ ಮಾತೆಲ್ಲ ನೆಕ್ ಕೈ ಜೋಡಿಸೋಣ ನಮ್ಮ ಆದ್ಯ ಕರ್ತವ್ಯ. ಮಕ್ಕಳಿಗೆ ಪ್ರೋತ್ಸಾಹ ಕೊಡ್ಪಿನ ನಮ್ಮ ಮಲ್ಲ ಒಂಜಿ ಅಕ್ಳಿಗೆ ತಿಕ್ಕನ ಒಂಜಿ ಸಂಪತ್ತು ಎಟಸದು ನಮ್ಮ ಮಾತ ತುಳುವೇರ್ಲ ಈ ಕಾರ್ಯಕ್ರಮಗೂ ಸ್ಪಂದನೆ ಕೊರ್ದು ಒಂದಿನ ತೂದು ಶ್ರೀಕೃಷ್ಣ ಪರಮಾತ್ಮನ ಒಂಜಿ ಅನುಗ್ರಹವನ್ನು ನಮಗೆ ನೋಡು ಐಟ್ ಮಹಾಭಾರತಡು ಒವ್ವು ನಮ್ಮಿಂದ ಒಂಜಿ ವಿಷಯ ಉಂಡ ಅವೇನು ಮಾತ ನಮ್ಮ ತುಳುಟು ತಿರಿಯೊಂದು ನಮ್ಮ ಜೀವನನು ಐಟ್ ಅವಿಟ್ ಅಳವಡಿಸದು ನಮ್ಮ ಜೀವನ ದುಂಪದನ್ನು ಪೋಡು ಮಾತ ತುಳುವೇರೆಗ್ಲ ಎಡ್ಡಾವಡು ಅಂಚನೆ ಈ ಕಾರ್ಯಕ್ರಮ ಮಲ್ದಿನ ಐಲೇಸ್ ಸಂಸ್ಥೆಗ್ಲ ಭಾರಿ ಎಡ್ಡ ರೀತಿಯ ಪುದರು ನನ್ನ ಮಿತ್ರಗ್ಲ ಪರಡು ಪಡೆದು ಯಾನ ದೇವರ ಪ್ರಾರ್ಥನೆ ಮತ್ತೊಂದು ಎನ್ನ ಎರಡು ಪಾತ್ರವನ್ನು ಮುಕ್ತಾಯ ಮಲ್ಪುವೆ. ನಮಸ್ಕಾರ. ಹರೇ ರಾಮ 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 ಹರೇ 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 ಕೃಷ್ಣ ಕೃಷ್ಣ